Hello guys, welcome back to my YouTube channel. Travel video with P.S.K. Napudar Pawan Pandu. Ini anjina ವಿಶೇಷದಾಯ್ತ ಪಂಡ ಎಂಕ್ಲು ಜೂನ್ಡು ಬುಕ್ಕಿಂಗ್ ಮಂತಿತ್ತ ಸ್ವಿಗ್ಗಿದ ರೈನ್ ಕೋಟ್ಲ ಬಕ್ಕ ಇತ್ತೆ ರೀಸೆಂಟ್ ಆಗಿ ಬರ್ತಿತ್ತು ನಾವು ಜಾಕೆಟ್ ಚಲಿಕ ಪಾಡಿನಂಚಿನ ಐಟಮ್ ಇಂಚವು ಅನ್ಬಾಕ್ಸಿಂಗ್ ಮಾತಿರಲ್ಲ ಜೋಪುರ ಬರ್ಕ್ ಓಪನ್ ಅಂತೇಳಿ ಮಾರಿ ಯಾವ ಮುಂದೆ ಬಿಸತ್ತಿನ ಆಡ ಮುಂದೆ ಅಂದ ಅರ್ಜೆಂಟ್గా నాకు ఊళ్ళో తిక్కొచ్చి గ్లౌస్ కూడా ఉంది మరి మనం గ్లౌస్ ఎన్నో బైక్ రైడింగ్ పోన పాడు సారీ గైస్ ಬಿಸದಿ ತಿಕ್ಕದಿಚ್ಚಿ ಎಕ್ಕನಮ್ಮ ಇದು ಭಾಳ ಬೇಲೆ ಇচ্ছে ಪಾರ್ಕ್ ಬೆತ್ತೊಂದಿಲ್ಲ ಕುಲ ಇಂಚೆ ಬರ್ಕೊಂಡು ಬಕ್ಕ ಒಂದು ರೈನ್ ಕೋಟು ಓಕೆನಾ ಒಂದು ನಿಮಿಷ ಕ್ಯಾಮರಾ ತಿರುಗ್ತದೆ ಅಂಚೆ ನುಪ್ಪಲೆ ಕ್ಯಾಮರಾ ಒಂದು ತಿರುಗುವ ಯಾವ ಕ್ಯಾಮರಾ ತಿರುಗಾರ ಆಯ್ತು ಒಂದರಿಚಿ ಒಂದೇ ತಾರೆ ತೊಜ್ಜಿ ಮಾರಿ ಒಂದು ರೈನ್ ಕೋಟ್ ಬಾರಿ ಲಾಯ್ಕದವು ಸ್ವಿಗ್ಗಿದ ಒಂದು ರೈನ್ ಕೋಟ್ ಪನೊಂದು ಅಡ್ಡೆ ಉಂಡು ನಾನು ಒಂದು ಪ್ಯಾಂಟಲ್ಲಿ ಉಂಡು ಕೊಟ್ಟಿದ್ದೆ ಬ್ರ್ಯಾಂಡ್ ಸ್ವಿಗ್ಗಿದ ಇತ್ತ ಒಂದು ಲೋಗೋಲ ಪಾರ್ದೇರು ಎಡ್ಡ ಪ್ಯಾಂಟ್ ಮಾತ್ರ ಸೀಲ್ ದಕ್ಲವು ಒಂದು ರೈನ್ ಕೋಟ್ ವಿತ್ ಒಂದು ಕವರ್ಲ ಕೊಡ್ತೇವೆ ನಾವು ಅಂಚ ಬುಕ್ ಒಂದು ನಿಮಿಷ ಒಂದು ಸೆಟ್ ಮಂತ್ ತೋಜ್ಪಾವೆ ಎಂಚ ತೋಜು ರೈನ್ ಕೋಟು ಪಾಡ್ದಾತಂದ್ರೆ ಎಡ್ಡ ರೈನ್ ಕೋಟ್ ಮಾತ್ರ ಬೆಸ್ಟ್ ಅಂಚ ಬೆಸ್ಟ್ ರೈನ್ ಕೋಟು ಇಲ್ಲಾಡು ಒಂದು ಕಿಸೆ ಪುರ ಕೊಡ್ತಾರೆ ಈ ಸೈಡ್ ಪ್ಲಸ್ ಈ ಸೈಡ್ ಒಂದು ಕಿಸೆ ಉಂಡು ಮೆಟೀರಿಯಲ್ ಎಡ್ಡೆ ಉಂಡು ಬೆಸ್ಟ್ ಮೆಟೀರಿಯಲ್ ಬುಕ್ಕ ಇಂದೆ ಸ್ವಲ್ಪ ಸೀಲ್ ಪಂಡದು ತೋಜಿನ ಇಂಗ್ಲೀಷ್ ಅದು ಕ್ಲಿಯರ್ ಗೊತ್ತಿದ್ದು ಮಾರಿದ ಅದನ್ನು ಗೊತ್ತಿತ್ತು ನೀವು ಪಂಟೆ ಬೇಜಾರ್ ಅಂತಾರೆ ಚಾಯ್ ಇಂಚ ಕ್ಯಾಪ್ ಪುರ ಬರ್ಕೊಂಡೇಟು ಒಂದು ರೈನ್ ಕೋಟ್ ಒಂದು ನೆಕ್ಸ್ಟ್ ತೋಜಿಪವನ ಜಾಕೆಟ್ ಬ್ಯಾಕ್ ಸೈಡ್ ಇಂಚ ಬರ್ತದೆ ఇంకా అందాజ ಬುಕ್ ಒಂದು ಪ್ರಮೋಷನ್ ಪೂರತ್ತು ಯಾನ್ ಬೆನ್ಪಿನಕ್ಕೆ ಯಾನ್ ಆರ್ಡ್ರ್ ಮಲ್ತು ದೇಯ್ದಿನ ಪಂಡ ಬೇಲೆ ಅಂತ ಇಂಚಿನ ಪೂರ ಪಾಡ್ದು ಬೇಲೆ ಮನ್ಪ ನಮ್ಮ ಈಗ ದುಂಬೊಂಜಿ ಆರ್ಡ್ರ್ ಮಂತಿತ್ತೆ ವಾತ ಎಡ್ಡೆಜ್ಜಾನು ಒಂದಿತ್ತೆ ಜೂನ್ಡು ಆರ್ಡ್ರ್ ಮಂತ್ ನಾವು ಇಂಚಿಪ ಬೈದನು ಅಂಚ ನಾನು ಒಂದು ಜಾಕೆಟ್ ಬೈದನು ಅವಳೊಂದು ತೂಕ ಮತ್ತೆ ಇಂಚನ ಒಂಜಿ ಗಲ್ಲಿಗಡೆ ಬಿಚ್ಚದೀತ ಅಂದರೆ ಇತ್ತೆ ನಾನು ಒಂಜಿ ಬೈದನು ಕೊಡೊಂಜಿ ಒಂದು ಇತ್ತೆ ಚಳಿ ಟೈಮ್ ನವಂಬರ್ ಡಿಸೆಂಬರ್ ಜನವರಿ ಪಾಡ್ರ ಮಾಡೋದು ಸ್ವಿಗ್ಗಿ ದಾಟಿ ಬೋಡ್ನ ಇಂಚಿನ ಒಂಜಿ ಸಮ್ಮರ್ ಜಾಕೆಟ್ ಅಂಚ ಪಂಪೇರು ತೋಚಿನ ಅವೇ ಸಮ್ಮರ್ ಜಾಕೆಟ್ ಉಪ್ಪಡ್ ಅಂಚ ಚಿತ್ರದ ಅಲ್ಲ ಚಿತ್ತಿ ಏನಾದ ಪಂಡ ಎಂಕುದಾದ ಒಂದೆರಡು ಗೊತ್ತುಂಡು ಐನು ಏನು ಪಣೋದಿಲ್ಲ ಅಂಚ ನಮಕ್ಕೆ ಈ ಒಂದು ಪುರ ಇದ್ದಿ ಬಿಸದಿ ಕತ್ತೆ ಪುರ ನಾಡ್ನಾಥ್ ಬಿಡ್ತೋದು ನಾಡ್ನಾಥ್ ನಾವು ಸಿಕ್ತಿದ್ವಿ ಭಯಂಕರ ಪವರ್ಫುಲ್ ಲೈನ್ ಅಂಚಿನ ಒಂದು ಪ್ಯಾಕೇಜ್ ಮಲ್ದೆ ಈ ಜಾಕೆಟನ್ನೇ ಅಂಚ ಒಂದು ಓವರ್ ಸೈಡ್ ಮಾಡಬೇಕು ಯೂನಿಟ್ ರೈಸ್ ಚೇರ ಇದು ಚಲಿಕ್ ಪಾಡಿನಂಚಿನ ಜಾಕೆಟ್ ಅಡ್ಡ ಉಂಡು ಉಲ್ಲಾಯ್ಪುರಲ್ಲಿ ಬ್ಯಾಕ್ಗ್ರೌಂಡು ಪಿರಾಂಚನೆ ಪಾಡ್ದೇರು ದಾದಂ ಪಡ್ದಾರೆ ಸ್ವಿಗ್ಗಿ ಫುಡ್ ಯು ಆನ್ ಯುವರ್ ಟೈಮ್ ಗಂಟು ಪೂರ ಪಾಡ್ದೇರು ಒಂಜಿ ತೂಕ ಪಾರ್ತೋಜಿ ಪಾಯ್ ಒಂಜಿ ನಿಮಿಷ ಅಂಚನೆ ಪ್ಲೇ ದಾದ ಪೂರ ಪತ್ತಾದಿರು ಮಾರೆ ದಾದ ತಂದೆ ಜಿಜಿ ಕ್ಲಿಯರ್ ಅಲ್ಲ ಎಡ್ಡಂಡು 44 ನಂಬರು ಅಂಚ ಪಾಡ್ಗ ಓಕೆ ಒಂದು ಸ್ವಿಗ್ಗಿದಕ್ಕಿನ ಸಂಬಾರಿ ಜಾಕೆಟ್ ಚಲಿಕ್ ಪಾಡ್ನ ಅಂಚಿರ ಒಂದು ಜಾಕೆಟ್ ಒಂದಲ್ಲ ಮಸ್ತ್ ಸೈಕ್ಕೊಂಡು ಎಡ್ಡ ಗಟ್ಟಿಲುಂಡು ಫಿಟ್ಟಿಂಗ್ ಪೂರ ಸೂಪರ್ ಹಾಕೊಂಡು ಜಾಕೆಟ್ ಹೆಂಗೆ ಮಸ್ತ್ ಖುಷಿ ಅನ್ಬೋದು ಯಬ್ಬ ಅಡ್ಡ ಮುಂದಿಟ್ಲ ಅಂಚಿನ ಒಂಜಿ ರೈಟ್ ಸೈಡ್ ಕಿಸೆ ಉಂಡು ಬಟ್ ಒಂಜಿ ಲೆಫ್ಟ್ ಸೈಡ್ ಕಿಸೆ ಉಂಡು ಮೊಬೈಲ್ ಕಾಸು ಬರೋದು ಬೇರೆ ನನ್ನ ಕ್ಯಾಶ್ ಆನ್ ಡೆಲಿವರಿ ಪೂರ ತಿಕ್ಕಿನಕ್ಕೆ ಅಂಚ ಜಾಕೆಟ್ ಬ್ಯಾಕ್ ಸೈಡ್ ಒಂದು ಕ್ಲಿಯರ್ ಹಾಕ್ಬೋದು ಎಲ್ಲಿದೆ
ಅಂಚನೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ರಿ ಮಾರೆ. ಯಾಪನ ಆರ್ಡ್ರ್ ಮಲ್ದಿನಿ, ಯಾಪನ ಬೈದಿನಿ. ಎಂಕ್ಲಿ ಮಾತ್ರ ಆರ್ಡ್ರ್ ಬಂದಾಗ ಪಣ್ಣ ಟೈಮಿಗೆ ಕೊಟ್ಟು ಕೊರ್ಪ ಅಂಚ ನಿಮ್ಮುಲ್ಲ ಮಕ್ಕಳ ಬ್ರ್ಯಾಂಡ್ದ ಪುದರ್ ಸ್ವಿಗ್ಗಿ ಬುಗ ಒಂದಿಟ್ಟು ಒಂಜಿ ಆ ರೈನ್ಕೋಟ್ ಕಡೆ ತೋಜಿಪಾಯ್ತ ಫಸ್ಟ್ದ ಐಟು ವಿಷಯದ ಅದ ಬಂಡ ಒಂಜಿ ಬರ್ಸಾ ಪಾಡ್ನಂಚಿನ ಮೊಬೈಲ್ದ ಒಂಜಿ ಕವರ್ ಬರ್ತುಂಡು ಪ್ಲಾಸ್ಟಿಕ್ದು ಅವಲ ಕೊರೊಂದುಲ್ಲೆ ಈ ಜಾಕೆಟ್ಗೆ ಆತನ ಏತಪ್ಪ ಒಂದು ನಿಮಿಷ ಬಿಲ್ ತೂಕಂತ ಒಂದು ಎಂಕ್ಲವೇ ಸ್ವಿಗ್ಗಿದ ಆ್ಯಪ್ಡೆ ಆರ್ಡ್ರ್ ಮನ್ಪೋಡು ನಮ್ಮ ಟೋಟಲ್ ಆಯ್ತು 341 ರೂಪಾಯಿ. ತೋಜುನ ಎನ್ನದೆ ಅಂಚ ಈ ಜಾಕೆಟ್ಗೆ 341 ರೂಪಾಯಿ ಪ್ಲಸ್ ಒಂದು ಬರ್ತಾಗ ಪಾಡ್ನ ಅಂಚಿನ ಜಾಕೆಟ್ ಅರ್ಜೆಂಟ್ ಸರಿ ಅಮ್ಮ ಆವು ಅಮ್ಮ ಲೆಕ್ಕ ಗಡಿ ಅಂಚ ಒಂದು 10 ನಂಬರ್ ನಮ್ಮ ಅಂಚ ಒಂದು ಬರ್ಸಾ ಪಾಡ್ನ ಒಂದೇ ತೊಟ್ಟಗೂ ನಮ್ಮ ಅವೇ ಆ ಬರ್ಸಾ ಪಾಡ್ನ ಮೊಬೈಲ್ ಕವರ್ ಉಪ್ಪುನದೆ ನಾಲಿಡು ಬರೋ ಮೇಲ್ಪವನು ಬರೋ ಬಂತು ಅಂಚಿನ ಒಂಜಿ ಪಾಡ್ವೇರು ಅಂಚ ಎಡ್ಡೆಂಡು ಒಂದೆಲ್ಲ ಎಡ್ಡೆಂಡು ಈ ಜಾಕೆಟ್ಲು ಎಡ್ಡೆಂಡು ಆಂಡ ಒಂದೇ ತುಂಬ ಒಂಜಿ ಕಡೆ ಪುಡ್ದಿತ್ತೇರು ಅವಾತಿ ಎಡ್ಡೆಜ್ಜಿ ಪಂಡ ಸ್ಟಿಚ್ಚಿಂಗ್ ಆವಡು ಜಿಪ್ ಆವಡು ದಾಳ ಪ್ರಯೋಜನ ಇಜ್ಜಾಂಡು ಅಂಡ ಒಂದು ಜಾಕೆಟ್ ಮಸ್ತ್ ಒಂದು ಇಂಕ್ ಮಸ್ತ್ ಇಷ್ಟ ಅನಪ್ಪ. 2 ಟೀ ಶರ್ಟ್ಲು ಆರ್ಡ್ರ್ ಮಲ್ದೆ ಸ್ವಿಗ್ಗಿದವು ಪರತ್ತಾಂಡು ಆಂಡೆ 1 ವರ್ಷ ಆಪುಂಡು ಅನ್ಕೊಂಡು ಸ್ವಿಗ್ಗಿಗೆ ಅಂಚ ಎಂಚಾದು ಸೈಕೊಂಡು ರೈಸಡ್ ಪಾರ್ದು ಚಳಿಕ್ಕೆ ಚಳಿ ಆಪುಂಡು ಮಾರಿ ಕಟ್ಟಿಲಿಗೆ ಬಜ್ಪೆ ಬೊಕ್ಕ ನಮ್ಮ ಉಳ್ಳಾಲ ಬೊಕ್ಕ ದೇರ್ಲ ಕಟ್ಟೆ ಹಂಚಿ ಪೂರ ಬೂಪ ಬೊಕ್ಕ ಪರಂಗಿಪೇಟೆ ಪರಂಗಿಪೇಟೆ ಪೂರ ಪೋಪ ನಮ್ಮ ಜಪ್ಪುಡ್ದು ಆರ್ಡ್ರ್ ತಿಕ್ಕುನ ಬರ್ಗರ್ ಕಿಂಗ್ ಬಂದು ಬಂದು ಅಲ್ಪಾಡ್ದು ಬರ್ಗರ್ ಕಿಂಗ್ ಕಂಕನಾಡಿ ತಿಪ್ಪುನ ಬಿಗ್ ಬ್ಯಾಂಗ್ ಬರ್ಗರ್ ಅವೇ ಅಲ್ಪಾಡ್ದು ಆರ್ಡ್ರ್ ತಿಕ್ಕುನ ಜಾಸ್ತಿ ಲಾಂಗ್ ಬರೋದು ಅಂಚ ಬುಕ್ಕ ಕಟೀಲು ಮುಟ್ಟ ಆರ್ಡ್ರ್ ಬರೋ ಇಪ್ಪ ನಮ್ಮ ಅಂಚೆ ಎಂಕ್ಲ ಆಸೆ ಉಂಡು ಪಂಡ ಒಂದು ಸ್ವಿಗ್ಗಿ ನಮ್ಮ ಆರ್ಡ್ರ್ ಮನ್ಪದು ಅಥವಾ ಆರ್ಡ್ರ್ ಮನ್ಪೆ ಆರ್ಡ್ರ್ ಪತ್ತೊಂಪೋಪುನ ಇಂಚ ಜನಕ್ಲೆ ಬರೋ ಕೊರ್ಪುನ ಒಪ್ಪುರ ವೀಡಿಯೋ ಮನ್ಪಡೋದು ಬಟ್ ನಮ್ಮ ಗೋಪ್ರೋ ಇಜ್ಜಿ ಬುಕ್ಕ ನಮ್ಮ ಟಿಪ್ಪನಂಚಿನ ಫೆಸಿಲಿಟಿ ಮೊಬೈಲ್ ಪತ್ತೊಂದು ಇಟ್ಟಿದ್ದೀವಿ ಒಂದು ವೀಡಿಯೋ ಮನ್ಪೊಂದು ಪೋಯರ ಪೂರ ಆಪುಜಿ ಅಂಚಾಡ್ದಾತು ಏನು ರೈಡಿಂಗ್ ಮನ್ಪುನ ಇಂಥ ವೀಡಿಯೋ ಮನ್ಪೇರ ಆ ಒಂದು ಇಜ್ಜೆ ನಾಡ್ದು ಆತ ದಿನ ಟು ಮಿನಿ ಗೋಪ್ರೋ ಪೂರ ತೆತ್ತಿದ ಅಂಚ ವೀಡಿಯೋ ಮನ್ಪುನ ಮನ್ಪುಗ ಅಂಚ ಬುಕ್ಕ ಜಾಕೆಟ್ದ ಬಗ್ಗೆ ಅಡ್ಡೆ ಇತ್ತಂದ ಕಮೆಂಟ್ ಮನ್ಪ್ಲಿ ಬುಕ್ಕ ಸ್ವಿಗ್ಗಿಡ್ ಪೂರ ಜವನೇರು ಮಸ್ತ್ ಬೇನೊಂದುಲ್ಲೇರು ನೈಟ್ ಡೇ 24 ಗಂಟೆ ಪೂರ ಬೆನ್ಪುನಕ್ಕೆ ಉಳ್ಳೇರು ಅಂಚ ಎಂಕ್ಲ ನೈಟ್ ಮಾತ್ರ ಒಂಜಿ 7:30 ಸ್ಟಾರ್ಟ್ ಆಂಡ ಮಾರ್ನಿಂಗ್ 5:30 ಮುಟ್ಟ ಇಪ್ಪುಂಡು ಆಂಡ ಎಂಕ್ಲು 4 o'clock 4:30 ಆರ್ಡ್ರ್ ಪೂರ ಕ್ಲಿಯರ್ ಮಾಡ್ತದೆ ಎಂಕ್ಲು ಬರ್ಪ ಅಂಚ ಅಪ್ಪಗ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ಯೂಟ್ಯೂಬ್ ಚಾನಲ್. ನೀವು ಟ್ರಾವೆಲ್ ವಿಡಿಯೋ ವಿತ್ P.S.K ಅಂಚನೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ. ಹೊಸ ವೀಡಿಯೋ ಪಾಡೋನಿಪ್ಪ ಇಂಕೊಂದು ಪಾಡ್ಗ ಆಸೆ ಅನ್ ಮಾರೆ ಹಂಚೋಡೋದೇನೊಂದು ವೀಡಿಯೋ ಮಂದು ಪಾಡ್ನ ಇಜ್ಜಂಡು ಪಾಡ್ದ ಪಂಡ ಪೊಸತ್ತ ಒಂಜಿ ತೂವಾಡು ಅಂಚ ಎಂಡೆ ಉಂಡದು ಜಾಕೆಟ್ ನಾನೇ ಕುಮಾರ ಎಂಕ್ ಮಸ್ತ್ ಇಷ್ಟ ಅನ್ ಮಾರೆ ಅಂಚಡ್ದ ಪಾಡ್ನ ಅಪ್ಪಗ ಜೈ ನಾನೊಂದು ಹೊಸ ವೀಡಿಯೋ ದೊಡ್ಡ ತಿಕ್ಕಗ ಆ ಪಂಡ ಲೆಕ್ಕನೆ ಈ ಜಾಕೆಟ್ಗೆ 249 ಪಂಡ 249 ರೂಪಾಯಿ ಬರ್ಸದ ಜಾಕೆಟ್ ಒಂದು ಸ್ವಿಗ್ಗಿದಕ್ಕೆ ನಾವು ಬುಕ್ಕ ಒಂದಕ್ಕೆ 349 ಐತೊಟ್ಟು ಪ್ಯಾಂಟ್ ತಿಕ್ಕೊಂಡು ಬರ್ಸದ ರೈನ್ಕೋಟ್ ಬೇಕು ಒಂದೇ ತೊಟ್ಟು ಪ್ಯಾಂಟ್ ತಿಕ್ಕುಜಿ ಪ್ಯಾಂಟ್ ದಯ ಪಂಡ ನಮ್ಮನೆ ಪಾಡೋದು ಪೋಪತ್ತ ಅಕ್ಲದಾಯ ಪ್ಯಾಂಟ್ ಕೊಡ್ತೇವೆ ಅವನ ಬರ್ಸಾಗ ಪಾಡೋದು ಪೋಪುನತ್ತೆ ಅಂಚರ್ದ ತಿಕ್ಕೋಡು ರೈಸ್ ಅಡಪಗ ಮತ್ತು ಜಾಲಿ ಮನ್ಪ್ಲೆ ಎಂಜಾಯ್ ಮನ್ಪ್ಲೆ ಅಂಚೆನೆ ಸ್ವಿಗ್ಗಿ